ನಮಸ್ಕಾರ ಮಾತೆರೆಗ್ಲ ಇನಿ ನಮ್ಮ ಉನ್ಗೆಲ್ ಪಲೈ ಮೀನ್ದ ಗಸಿ ಮಲ್ಪುಗ ಮಸ್ತ್ ಶೋಕಾಪುಂಡು ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ಅಂಚನೆ ಈ ವಿಡಿಯೋ ನಿಗಲೆ ಇಷ್ಟಾಂಡ ನಿಗಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲ ಜೊತೆ ಶೇರ್ ಮಲ್ತದು ಸಬ್ಸ್ಕ್ರೈಬ್ ಮಲ್ಪರೆ ಮರಪೊರ್ಚಿ. ಮುಲ್ಪಯಾನು ಉನ್ಗೆಲ್ ಪಲೈ ಮೀನ್ ದೆತ್ತೊಂದೆ ಉಂದೆನ್ ನಮ್ಮ ಸುರುಕು ಕ್ಲೀನ್ ಮಲ್ತೊನ್ಗ ನೆತ್ತ ಮೇಲ್ದ ಚೋಲಿ ದೆಪ್ಪೊಡು ಅವೆಡ್ ಬೊಕ್ಕ ಉಂದೆನ್ ಮೂರ್ದು ಯಾನ್ ಕ್ಲೀನ್ ಮಲ್ತದು ಕೊನಪೆ. ಮಸ್ತ್ ಶೋಕಾಪುಂಡು ಈ ಉನ್ಗೆಲ್ ಮೀನ್ದ ಗಸಿ. ತುಲೆ ಯಾನ್ ಮೂಲು ಕ್ಲೀನ್ ಮಲ್ತದು ಪೂರ ಚೋಲ್ದೆತ್ತು ಕ್ಲೀನ್ ಮಲ್ತದು ಒಂದೆ ಉಂದೆನ್ ಇತ್ತೆ ನಮ್ಮ ನೀರಿಗೆ ಪಾಡ್ದೀಕ. ದಾಯೆಪಂಡ ಉಂದು ಉನ್ಗೆಲ್ ಮೀನುಡು ಉಪ್ಪು ಇಪ್ಪುಂಡು ಜಾಸ್ತಿ, ಅಂಚಾದ್ ಉಂದೆನ್ ನೀರುಡು ಪಾಡ್ದು ಒಂತೆ ದೀಕ. ಇತ್ತೆ ನೀರುಡು ಯಾನೊಂಜಿ ರಡ್ಡೆಡ್ದ್ ಮೂಸಲ್ ಲುಂಬುದು ಬೊಕ್ಕ ಇಂದೆನ್ ನೀರುಡು ಪಾಡ್ದು ದೀಪೆ ಇಂಚ ಉಪ್ಪುದ ಅಂಶ ಬುಡಡ್ ಪಂದ್. ಆತ್ನೆಟ ನಮ ನೆಕ್ ಮಸಾಲನ ರೆಡಿ ಮಲ್ಪುಗ. ಮಸಾಲ ರೆಡಿ ಮಲ್ಪರೆ ಮುಲ್ಪ ಯಾನ್ ಪೂರ ಪಜ್ಜಿ ಸಾಮಾನು ದೆತ್ತೊಂದೆ, ಓಲ ಪೊತ್ಪುಜಿ. ಐಕ್ ಒಂಜಿ ಮಲ್ಲ ಚಮಚಡು ಕೊತ್ತಂಬರಿ, ಕಾಲ್ ಚಮಚ ಜೀರಿಗೆ, ಕಾಲ್ ಚಮಚ ಓಮ ಬೊಕ ಚೂರು ಒಂಜಿ ಎಲೆನ್ಮ ಅರಿ ಮೆತ್ತೆ, ಒಂದ್ ತುಂಡು ನೀರುಳ್ಳಿ, ಒಂಜಿ ಮೂಜರಿ ಬೆಳ್ಳುಳ್ಳಿ, ಒಂದ್ ತುಂಡು ಶುಂಠಿ, ಪುಳಿ ಒಂತೆ ಬೊಕ ಮುಂಚಿ ಖಾರಗ ಅನುಸಾರವಾದ್ ಬೊಕ ಒಂಜಿ ಗಡಿ ತಾರೆ ಪಾಡ್ದು ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆ ಉಂಡೆ. ಪುಳಿ ಉಪ್ಪು ಖಾರ ನಿಕ್ಲ ಅನುಸಾರ ನಿಕ್ಲು ಸೇರ್ಸವನ್ಲೆ. ಇತ್ತೆ ಉಂದೆನ್ ಕಡೆದು ಒಂಜಿ ಬಿಸಲೆಗೆ ಯಾನ್ ಪಾಡಿಯ ಐಕ್ ಒಂತೆ ನೀರ್ಲ ತೊರಲ್ತದ ಕೂಟಿಯ ಮಸ್ತ್ ತೆಲ್ಪ್ ಮಲ್ಪುನ ಬೊಡ್ಚಿ. ಇತ್ತೆ ಒಂಜಿ ನೀರುಳ್ಳಿ, ಒಂಜಿ ಟೊಮೆಟೊ ಬೊಕ್ಕ ಒಂಜಿ ರಡ್ಡ್ ಕಾಯಿ ಮುಂಚಿನ ಮೂರ್ದು ಪಾಡೊಂಡೆ. ಒಂತೆ ಮಂಜಲ್ದ ಪೊಡಿನ್ಲ ಪಾಡೊಂದುಲ್ಲೆ. ಮುಲ್ಪ ಯಾನ್ ಉಪ್ಪುದಾಲ ಪಾಡೊಂದಿಜ್ಜಿ, ದಾಯೆಪಂಡ ಉನ್ಗೆಲ್ ಮೀನುಡು ನಮ ಏತ್ ನೀರುಡು ಬೊದುಲ್ಪಂಡಲ ಒಂತೆ ಉಪ್ಪುದ ಅಂಶ ಇಪ್ಪುಂಡು, ಅವು ನಮ ತೂದು ಬೊಕ್ಕ ಪಾಡೊನುಲಿ ಪಂದ್ ಈತ ದಪ್ಪ ಇಪ್ಪಡು ಗಸಿ. ಇತ್ತೆ ನಮ ಉಂದೆನ್ ಸುರುಕು ಕೊದ್ಯವನ್ಗ. ನನೂರ ಪನೊಂದುಲ್ಲೆ ಫ್ರೆಂಡ್ಸ್, ಉಪ್ಪು ಪುಳಿ ಖಾರ ನಿಕ್ಲ ಅನುಸಾರ ನಿಕ್ಲ ಪಾಡೊನ್ಲೆ. ಇತ್ತೆ ಮುಲ್ಪ ಶೋಕು ಕೊದಿ ಬರೊಂದುಂಡು, ಎಡ್ಡೆ ಕೊದಿ ಬರೊಂದುಂಡು, ಎಡ್ಡೆ ಕಮ್ಮೆಲಲ ಬರೊಂದುಂಡು. ಇತ್ತೆ ನಮ್ಮ ಆ ಉನ್ಗೆಲ್ ಮೀನನ್ನು ಕೂಡ ಒಂಜಿ ರಡ್ಡ್ ಸಲ ಶೋಕು ಲುಂಬುದು ಐಕ್ ಗಸಿಕ್ ಸೇರ್ಸವನ್ಗ, ನೀರನ್ನು ಪೂರ ಪುಂಟುದು ಸೇರ್ಸವನ್ಗ. ತುಲೆ ಇಂಚ ಮುಲ್ಪ ಯಾನ್ ಒವ್ವೆ ಸಾಮಗ್ರಿನ್ ಪೂರ ಪೊತ್ಪಂದೆ ಮಲ್ತನ. ಇಂಚವರ ನಿಗುಲು ಖಂಡಿತ ಮೀನ್ದ ಗಸಿ ಮಲ್ಪಲೆ. ಉನ್ಗೆಲ್ದ ಪಲೈ ಮೀನ್ ತಿಕ್ಕಂಡಂತೂ ಖಂಡಿತ ಈ ರೆಸಿಪಿನ ಟ್ರೈ ಮಲ್ಪಲೆ, ನಿಗಲಿ ಖಂಡಿತ ಇಷ್ಟ ಆಪುಂಡು. ಇತ್ತೆ ಉಂದೆನ್ ನಮ್ಮ ಇಂಚವರ ಶೋಕು ಬೆರದು ನಮ್ಮ ಎಡ್ಡೆ ಕೊದ್ದೆರ ಬುಡಿಯೋಡು. ಇದೊಂದು ಸುರುಕು ಗಸಿ ಸೋಕು ಕೊದ್ದಿದಂಡು ಅಂಚದ್ ನನೊಂಜಿ ಎನ್ಮರ್ದ್ 10 ನಿಮಿಷ ಒಂದು ಶೋಕು ಕೊದ್ಯೋಡು. ತುಲೆ ಇತ್ತೆ ಕೊದಿ ಬರೋನುಂಡು. ಮಧ್ಯ ಮಧ್ಯೋಡು ನಮ್ಮ ಚೂರು ನೆಕ್ ಚೌಂಟು ಪಾಡ್ದು ಮಕ್ಪುಗ. ದಾಯೆಪಂಡ ಅಡಿ ಪತ್ತುಂಡು, ಬಿಸಲೆಡ್ ಪುರಂತೆ ಅಡಿ ಪತ್ತುನ ಪ್ರಾಬ್ಲಮ್ ಜಾಸ್ತಿ ಇಪ್ಪುಂಡು. ಅಂಚದ ನಮ್ಮ ಮಿಡ್ಲು ಮಿಡ್ಲುಡೊರ ಇಂಚ ಚೂರು ಚೌಂಟುಡು ತಿರ್ಗಂಡ ಆಂಡ್ ಎಡ್ಡೆ ಕಮ್ಮೆನೆಲ್ಲ ಬರೋದುಂಡು. ಪಲೈ ಮೀನ್ದ ಅಂತೂ ಮಸ್ತ್ ಇಷ್ಟ ಎಂಕ್, ನಿಕ್ಲೆಗ್ಲ ಇಷ್ಟನ ಪಂದ್ ಕಮೆಂಟ್ ಮಲ್ಪಲೆ. ಇತ್ತೆ ಒಂದು ಶೋಕು ಕೊದ್ದಿಂಡು ಮೀನ್ಲ ಬೇಯ್ತುಂಡು. ಮೀನ್ ಬೇಯ್ತುಂಡು ಪಂದ್ ಎಂಚ ಗೊತ್ತಾಪುಂಡು ಪಂಡ ಗಸಿ ಕೊದ್ದಿನಗ ಮಿತ್ತುಡು ಒಂಜಿ ಎಣ್ಣೆದ ಅಂಶ ಬುಡ್ಪುಂಡು. ಅಂಚ ಬುಡುಂಡ ಮೀನ್ದ ಕಚ್ಪು ಒಂದು ರೆಡಿ ಆನಂದ್ ಲೆಕ್ಕ ಗ್ಯಾಸ್ ಬಂದ್ ಮಲ್ಪುಗ. ಅಂಚನೆ ಮುಲ್ಪ ಯಾನ್ ಒಂಜಿ 4 ತೆತ್ತಿನ ಬೇಯ್ಪದ ಚೋಲಿ ದೆತ್ತದು ದೀವೊಂದೆ. ಈ ಉನ್ಗೆಲ್ ಗಸಿ ತೊಟ್ಟು ತೆತ್ತಿ ಇತ್ತಂಡ ಎಡ್ಡೆ ಕಾಂಬಿನೇಷನ್. ಇದು ತುಲೆ ಉನ್ಗೆಲ್ದ ಗಸಿ ರೆಡಿ ಆತುಂಡು. ಇಂಚೆಡ್ ತೆತ್ತಿಲ ಚೋಲ್ ದೆತ್ತೀತೆ ಉಂದೆನ್ ಇತ್ತೆ ನಮ ಸರ್ವ್ ಮಲ್ಪುಗ. ಒರ್ಪೆಲರಿತ ನುಪ್ಪು ದೊಟ್ಟುಗು ಈ ಉನ್ಗೆಲ್ದ ಗಸಿ ಇತ್ತಂಡ ಬಾರಿ ಶೋಕುದ ಒಂಜಿ ಒಣಸ ಆಪುಂಡು. ಖಂಡಿತ ನಿಗುಲು ಟ್ರೈ ಮಲ್ಪಲೆ, ಎಂಚಾತುಂಡು ಪಂದ್ ಕಮೆಂಟ್ ಮಲ್ಪಲೆ. ಗಸಿ ತುಲೆ ಎತ್ತು ಶೋಕಾದ್ ಬೈದುಂಡು. ನಿಕ್ಲೆ ಒಂತೆ ಸಾರು ಬೋಡೊಂದು ಇತ್ತನ ಒಂತೆ ನೀರನ್ನು ಜಾಸ್ತಿ ಕೊಟ್ಟುದು ತೆಲ್ಪು ಮಲ್ಪೊಲಿ. ಎಂಕ್ ಮುಲ್ಪ ಒಂದು ಗಸಿ ಮಲ್ತೊಂದುಲ್ಲೆ ಅಂಚತ್ತುಲೆ ಈತ್ ಮೀನುಗ ಪತ್ತುನಾತ್ ದಪ್ಪ ಗಸಿ ಮಲ್ತದೆ. ಇಂಚ ಮಲ್ತನ ಚೂರು ಗಸಿ ಒಂಜಿ ರಡ್ಡ್ ತುಂಡು ಮೀನು ಇತ್ತಂಡ ಎಡ್ಡೆ ಬ್ಯಾಟಿಂಗ್ ಆಪುಂಡು. ನಿಕ್ಲೆಗ್ ತೆಲ್ಪು ಬೋಡಿತ್ತನ ಸುರುಕೆ ಅರೆಪ್ಪು ನಮ್ಮ ಕೊದ್ದೆವನಗ ಒಂತೆ ನೀರು ಜಾಸ್ತಿ ಪಾಡೊಂಡರ್ಡ. ಆಂಡ್ ಎಂಚ ಆತುಂಡು ನಮ್ಮ ಪಲೈ ಮೀನ್ದ ಗಸಿ ಪಂದ ನಿಗುಲು ಕಮೆಂಟ್ ಮಲ್ಪರೆ ಮರಪೊಡ್ಚಿ. ಅಂಚನೆ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲ ಜೊತೆ ಶೇರ್ ಮಲ್ಪರೆ ಮರಪೊಡ್ಚಿ. ನನೊಂಜಿ ವಿಡಿಯೋದೊಟ್ಟು ತಿಕ್ಕುಗ. ಸೊಲ್ಮೆಲು.